పంట ఆవుల కోటి చెన్నయ్య ఊరు తగలబడ్డది. ಕೆಮ್ಮಲೆತ ಬ್ರಹ್ಮ ಎಂಕಲೆ ಕುಲದೈವೋ ಬ್ರಹ್ಮ ತಿಂಗಳದ ಪೂಜೆ ಪಳಮಾಚಕರಿ ಪಂಚಮಿ ಧನ್ಯ ಒಂದುಂಡು. ಹಾಯ್ ಹಲೋ ಫ್ರೆಂಡ್ಸ್, ಸೊ ವೆಲ್ಕಮ್ ಟು ದ ನ್ಯೂ ವ್ಲಾಗ್. ಸೊ ಇನಿಯಂಕ್ಲ ಪೋಂದುಲ್ಲ ಎಣ್ಮೂರು ಗರಡಿ ಬೊಕ್ಕ ಅಮರಬೊಳ್ಳಿಲು ಫಾಲ್ಸ್ಗೆ. ಸೊ ಈ ಒಂಜಿ ವ್ಲಾಗ್ ಎಂಚೆಪ್ಪುಂಡು ನೆನ್ ಪೂರ ತೂದು ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ತದ ಸಪೋರ್ಟ್ ಮಲ್ಪಲೆ. ಸೊ ಬಲೆಂಕ್ಲೋಟು ಈ ವ್ಲಾಗ್ದ ಸ್ಪಾನ್ಸರ್ ಏನಂಚಿನ ಪಂಜದ ಗ್ರಾಮ ಸ್ವರಾಜ್ಯದ ಜಿನ್ನಪ್ಪ ಗೌಡ್ರು ಒಂದು ಅದು ಪಾತ್ರ ಇರ್ಕೇಂದ್ರಲ್ಲಿ ನಮ್ಮ ಒಂಜಿ ತುಳುನಾಡದ ಕೋಟಿ ಜನ್ಯರ್ನ ಆದಿ ಗರಡಿ ಪೋಂದುಲ್ಲ ಅಂಚನೆ ಐನ ತುಂಬ ಒಂಜಿ ಫಾಲ್ಸ್ ಉಂಡು ನೀರು ಸಜಾರಿ. ಈ ನೀರು ಸಜಾಸ್ತ ವೀಕ್ಷಣೆ ಮಾಡ್ತಾರಂಡು ಒಂಜಿ ಸಾದಿಟ್ಟು 1.5 ಕಿಲೋಮೀಟರ್ ಮುಂಚೆ ಕೆಮ್ಮಲತ ನಾಗಬ್ರಹ್ಮರನ ಗುಡಿಲಂಡು ಇದನ್ನು ಪೂರ ವೀಕ್ಷಣೆ ಮಲ್ಪೇರು ನಮ್ಮ ಪ್ಲಾನೊಂದುಲ್ಲ. ಇಂಕ್ಲೊಟ್ಟಿಗೆ ಉಳ್ಳೇರು ಇಂಕ್ಲು ಮಾತಿರಲ್ಲ. ಸೊ ಇಂಕ್ಲ ಪೋಂದುಲ್ಲ. ಸೊ ಬಲಿ ಬೈ. ಸೊ ಒಂದು ಆ ರೋಡ್ ಪೋನಾಗ ತಿಕ್ಕುನಂಚಿನ ಒಂಜಿ ಸೀನರಿ. ಈ ಮರ ಉಂಡತೆ ಎಂದು ಧೂಪದ ಮರ ಪನ್ಪೇರು. ನಿಕ್ಲನ ಈ ಧೂಪಗು ಪಾಡ್ರೆ ಯೂಸ್ ಮಾಡ್ಕೊಂಡಂಚಿನ ಪೊಡಿ ನೆರೆದು ತಯಾರಾಪುನಿಗೆ ಅಂಚನೆ ನಿಕ್ಲನ ತೂತ ಕಡ್ಡಿ ನಿಕ್ಲನ ಮ್ಯಾಚ್ ಬಾಕ್ಸ್ ಯೂಸ್ ಮಾಡ್ಕೊಂಡ ತೂತ ಪೆಟ್ಟಿಗೆ ತೂತ ಕಡ್ಡಿ ನೆಟ್ಟೆ ಮಲ್ಪೇರು. ಭಾರಿ ಒಂಜಿ ಎಣ್ಮೂರು ಗ್ರಾಮದ ಪಂಡಲೆ ಪಿದಾಯಿದು ಊರು ಪೋದು ನಮ್ಮ ಒಂಜಿ ಪಾತೆರ್ನಾಗ ಆ ಊರು ತಗಲ್ತು ಪನ್ನಗನೆ ಅವಳು ಎಣ್ಮೂರು ಪಂಟ ಅವಳು ಒಂಜಿ ಭಾರಿ ಒಂಜಿ ವಿಶೇಷವಾಯಿನಂಚಿನ ಕ್ಷೇತ್ರ ಅಂತ ಪನ್ಪೇರು. ಅಪ್ಪಗ ಕೋಟಿ ಚೆನ್ನೈ ರೀತಿನಂಚಿನ ಕ್ಷೇತ್ರ ಅಂತ ಪಂಡದು ಭಾರಿ ಒಂಜಿ ಎಂಕ್ಲೆಗ ಮರ್ಯಾದೆ ತಿಕ್ಕೊಂಡು ಕೋಟಿ ಚೆನ್ನೈಯರ್ನ ಊರು ತಗಲ್ಕೊಂಡದು ಅಕ್ಕಲ್ನ ಪುಟ್ಟು ಎಂಚ ಅಂದು ಪಂಡ ತುಂಬು ಒಂಜಿ ರಡ್ಡು ಕೇಂಜಾವ ಪಕ್ಕಿಲು ಇತ್ತಾಗೆ ಆ ಕೇಂಜಾವ ಪಕ್ಕಿಲು ಎಂಗಳಿಗೆ ಸಂತಾನ ಹೊರ ಕೊರಲೆ ಪಂಡದು ಅಂಚ ಸಂತಾನಗೂ ಹೊರ ಕೊರಂಡ ಆ ಸುರೂತ ಕೆತ್ತಿನ ಇರ್ನ ಪಾದಗ ಅರ್ಪಣೆ ಮಲ್ಪ ಪಂಡದು
ಬ್ರಹ್ಮದೇವರ ಪ್ರಾರ್ಥನೆ ಮಾಡ್ಕೊಂಡಾಗೆ ಪಕ್ಕಿ ಕೆತ್ತಿದ್ದೀರು ನನಗೆ ಆ ಕೆತ್ತಿನ ಬ್ರಹ್ಮದೇವರಿಗೆ ಅರ್ಪಣೆ ಮಲ್ಪೆರವಾಡದು ತುಚ್ಚೊಂದು ಪೋಂಟ ಮಡೆ ಆಪುಂಡು ಕಾರ್ಡ್ ಪೋಂಡ ಕಾರ್ಡ್ ಕೊಂಡ ಆಪುಜಿ ಬಂದು ರಂಕೆ ಸೇರಿಸೋದು ಏಳು ಕಡಲ್ತ ಆಪೆಗೆ ಇತ್ತನಂಚಿನ ಬ್ರಹ್ಮದೇವರಿಗೆ ಅಯ್ನ ಸಮರ್ಪಣೆ ಮಾಡ್ತಾ ಕೊಂಡದು ಪೋನಾಗ ಅವು ಸಮುದ್ರಕ್ಕೆ ಬೋರುಂಡಿಗೆ ಬರೀ ಬಟ್ಟೆಗೆ ತಿಕ್ಕದನಗ ಅಯ್ನ ಕಲ್ಲ ಕಾಲಿ ಮೀರಿ ಕೊಂಡದು ಪೋತು ದಿಯರಿಗೆ ದೀತ ಅನಗ ಕೆಲವು ದಿನ ಅನಗ ಐಟೊಂಜಿ ಪೊಣ್ಣು ಬಾಳೆ ಹುಟ್ಟುಂಡಿಗೆ ಐನು ಎಡ್ಡಡೀತಿರು ಸಾಂಕೋದಿತ್ತಿರು ದುಂಬುದ ಸಂಪ್ರದಾಯ ಎಂಚ ಬಂಡ ಪೊಣ್ಣು ಪೋತು ಪೊಂಜಾಯರ ದುಂಬೆ ಆಕಳಿಗೆ ಮದ್ಮೆ ಅವಡಿಗೆ ಇಜ್ಜಂಡ ಆ ಕುಟುಂಬದ ಬಹಿಷ್ಕಾರಗೆ ಅಂಚನೆ ದೆನ್ನು ಒಂಜಿ ಆಲು ಮಲ್ಯಾಳು ಮದ್ಮೆ ಮಲ್ಪಂದ್ರೆ ಜಾತಿಯದ್ದು ಬುಡುವರೆಂಗ್ಲ ಮಾಡೋದು ಒಂಜಿ ಗುಡ್ಡೆಗೆ ಕೊಣತು ಬುಡಿಯರಿಗೆ ಬಾಳೆ ಬುಳ್ತೊಂದು ಬೋದು ಒಂಜಿ ಈ ತಾರಿತ ಗಂಟೆಡು ಬೋದು ಪಾತೊಂದು ಬುಳ್ತೊಂದು ಇಪ್ಪಡು ಅಪಾಗ ಐಟು ಸಾಯನ ಬೈದ್ಯರು ಬಂಡ ಕೋಟಿ ಚೆನ್ನಯ್ಯರ್ನ ಸೋದರ ಸಮ್ಮಲೆ ಅವೇ ತಾರಿಗೆ ಮುರ್ತೆಗೆ ಬರ್ತಿತ್ತರಿಗೆ ಜಪ್ಪುನಾಗ ಏಣಿತ ಗಂಟೆಡು ಪಾತೊಂದು ಇತ್ತರಿಗೆ ಈತ ಅಪಾಗ ನೀ ಏಣಿ ಬುಡ್ಲ ಗಂಟನು ಬುಡ್ಲ ಏನು ತಿತ್ತು ಜಪ್ಪು ಬಂಡದ ಪಂಡರಿಗೆ ಅಪ್ಪ ಪಂಡದನಾಗ ಸ್ವರ್ಣ ಕೇದಾಗೆ ಬಂದು ಅಂಚನೆ ಕೊಂಡು ಈ ಮೇರಡ ಬೂರ ವಿಚಾರವನ್ನು ಪಂಡದಾರಿಗೆ ಅಂಚನೆ ಕೊಂಡು ಹೋದು ಅಪಗತ ರಾಜರ ನಾಡಿಗೆ ಈ ಪೊಣ್ಣನ್ನು ಕೊಂಡು ಹೋಗಿ ಲೆತೊಂದು ಪೋಯರಿಗೆ ಲೆತೊಂದು ಕೊಂಡು ದಿಕ್ಕು ದೆಸೆ ಅಂಚಿನ ಪೊಣ್ಣನು ಸಾಂಕುಣ ನಿನ್ನ ಜವಾಬ್ದಾರಿ ಈ ತಂಗಡ್ ಲೆಕ್ಕ ಸಾಂಕೋಡು ಬಂಡದು ಕಡಪಡ್ದು ಕೊರಿಯರು ಆರೇನು ಮದ್ಮೆ ಮಾತು ಕೊರಿಯರು ಮದ್ಮೆ ಆತು ಸುಮಾರು ಇಂಚನೆ ಸಮಯ ಕರಿಯೊಂದು ಪೋನಾಗ ದೇವಿ ಬೈದಿತ್ತು ಬಂಜಿನಾರರಿಗೆ ಉವೆ ಕಾಲೋಡು ಪಡುಮಳೆತ ಬಲ್ಲಾಡ್ರು ಬೊಂಟದೇರಿಯರ ಉಪಪೇರಿಗೆ ಬೊಂಟದೇರ ನಂಚಿನ ಬರ್ತರು ಅರೆಗೆ ಆರ್ನ ಕಾರಿಗೆ ಒಂಜಿ ಮುಳ್ಳು ಕಂತುಂಡು ಊರುಟ್ಲ ಅರೆಗೆ ಕೊರ್ಪಣಂಚಿನ ಪಂಡಿತರ್ನಗಳು ಕೊರ್ಪಣಂಚಿನ ಮರ್ದುಡು ಗುಣ ಆಪುಜಿ ಅಂಚಂಡ ನನಯ್ಯರುಳ್ಳೇರು ಒಂದು ಪಂಡದ ಅರಡ ವೈದ್ಯರಡಕ್ಕೆ ಎನ್ನಾಗ ಆ ಬೂಡ್ತ ವೈದ್ಯರಡಕ್ಕೆ ಎನ್ನಾಗ ಅಪ್ಪ ದೇಯಿ ಬೈದೇತಿ ಬಾರಿ ಮರ್ದು ಕೊರ್ಪುನಾಳು ಆಂಡ ಒಂಜಿ ಆಳು ದಿಂಜಿಜಿ ಬಂಜಿನಾಳು ಆಳು ಬರ್ಪಳೆ ಕೈಜ್ಜಿ ಪಣ್ಣಾಗ ಬಲ್ಲಾಡ್ರೆ ಆರ ಕೊಲ್ಲಂಚಿನ ಪಲ್ಲಕ್ಕಿನ ಕೊರತು ಕಡ ಪುಡುವರಿಗೆ ಅರಸೇರು ಕೊಲ್ಲಂಚಿನ ಪಲ್ಲಕ್ಕಿರಿ ಯಾನ ಕುಳ್ಳಾಯ ಎಂದುಕೊಂಡು ಆಧಾರಗ ಬಡಾದು ಪಲ್ಲಕ್ಕಿನ ಪಾತೊಂದು ಜೊತೊಂದಿತ್ತನಂಚಿನ ರಾಜಡ ಆರೆಣ್ಣು ತೂದು ಮರ್ದು ಮಲ್ತೇರು ದಿನ ಜೊತೊಂದಿತ್ತನಂಚಿನ ಬಲ್ಲಾಡ್ರೆ ಲಕ್ಕದ ಕುಲ್ನಾಡ ಊಟ ಆಂಡಿಗೆ ಅಂಚನೆ ಗುಣವಾದ ವಿದಾಯ ನಾನು ಬಲ್ಲಾಡ್ರೆ ನಾನು ಏನು ಊರಿಗೆ ಹೋಪೆ ಬಂದು ಬಿದಾರ್ನಾಗ ಈ ದಿಂಜಿದಿ ಬಂಜಿನಾಳು ಎಂಚ ಪಾಪ ಬಂಡ ಪಂಡೆಗೆ ಕೊಟ್ಟಿಯಡು ಪೆದಿಯರ ವ್ಯವಸ್ಥೆ ಮಾಡ್ತಾನಾಗ ಒಂಜತ್ತಿಗೆ ರಡ್ಡು ಆನು ಜೋಕ್ಲಿನ ಪೆದಿಯರಿಗೆ ಪೇದು ನನ್ನ ಈ ಜೋಕ್ಲಿಗೆ ಉದಾರ ಎಂಚದಿ ಕೂಡ ಬಂದಾಗ ಬೂಡ್ದ ಬಲ್ಲಾಡ್ರು ಮಲ್ಲಾಯಾಗ ಕೋಟೇಶ್ವರ ದೇವಿಯರ ನೆನೆತಂದು ಕೋಟಿ ಬಂಡದಲ್ಲ ನನ್ನ ಬೇಳೂರು ಚೆನ್ನಕೇಶವ ದೇವರು ನೆನೆತಂದು ಇಲ್ಲೆಯಾಗ ಚೆನ್ನೈಂದಲ ಪುದಾರ್ದಿಯರಿಗೆ ಅಂಚನೆ ಒಂಜಿ ದಿನ ಅಪ್ಪೆ ದೇಯಿ ಬೈದಿತ್ತು ಕುಂಟು ಅರ್ಧೊಂದು ಇಪ್ಪನಾಗ ಗೆಂದಾಳಿತ ಮಡಲು ಬೂರ್ದು ತಿರುವ ಪೇರಿಗೆ ಅಂಚೆ ನಾನು ಎಲ್ಲೇ ಜೋಕ್ಲಿನ ದಾನೆ ಮಲ್ಪುಣ ಬಂದದ್ದು ಮುಕ್ಕಳಿಗೆ ಬುದ್ಧಿ ಅಂತ ಮಿತ್ತದ ಕಂಡ ಬೇಸಾಯ ಕೊರ್ಪೇರು ತೀರ್ಥದ ಕಂಡೋಲೇನು ಮುಕ್ಕಳಿಗೆ ಕೊಟ್ಟು ಚೆನ್ನೈಯರಿಗೆ ಕೊರ್ಪೇರು ಬೇಸಾಯ ಮಲ್ಪುಣಂಚಿನ ತೀರ್ಥ ಕಂಡೋಡು ಬಿತ್ತಿನಂಚಿನ ಬಿದೆ ಬಿತ್ತನಂಚಿನ ಪೊರ್ತುಡು ಕೆಲವು ದಿನ ಕಿಲೋಮೀಟರ್ ನೀರು ಬುಡಿಯರ ಬಲ್ಲಿನುಂಡು ದಯಬಂಡ ಅವು ಪಾಡ್ನಂಚಿನ ಬಿತ್ತು ಪೂರ ಬೊಳ್ಳವು ಹಾಕೊಂಡು ಐಕ್ ಬಡದು ಮುಕ್ಕಳು ಏಪ ಬಿತ್ತಿಯರು ಆನಿ ಬುದ್ಧಿ ಅಂತೆ ನೀರು ಒಡ್ಡಾದು ಬಿಡ್ಪುಣ ಮುಕ್ಕಳ ಮಿತ್ತು ನಂಜಿಟ್ಟು ಜಗಳ ಅವಂತೆ ಇಪ್ಪುಂಡು ಅಂಚೆ ಒಂಜಿ ದಿನ ಅಕ್ಕಳೆ ಪಾತೆರಗತೆ ಹಾಕೊಂಡು ಅಂಚನೆ ಈರು ಎಂಕು ನೆರಿಯಾರು ಆಡ ಎನ್ನ ಮೆಗಿ ಚೆನ್ನೈ ಇತ್ತದ ಆಪುಣೆ ಕತೆ ಬೇತೆ ಇತ್ತು ಪಂಡರಿಗೆ ತಾನೇ ನಿನ್ನ ಮೆಗಿ ಭಾರಿ ಬೀರ್ಸೇನ ಅಂಚ ಇಂಚ ಬಂದು ಈ ವಿಚಾರ ಚೆನ್ನೈ ವೈದ್ಯರ ಕೇಂದ್ರನಾಗ ಆರು ಬತ್ತದು ಆರೇನು ಬೆರಿ ಬತ್ತದು ಹೋತು ಆಯನ ಕುತ್ತದು ಕೆರಿಯರು ಈ ವಿಚಾರ ಬೂಡುಗು ಹೋತಾನ ಮುಕ್ಳಿನ ಶಿಕ್ಷೆಗೆ ಕೊರಿಯಾರ ಮಾಡದು ಲೆಪ್ಪುಡಿಯರು ಲೆಪ್ಪುಟಾಗ ನಿಖಲು ಮಲ್ತನಂಚಿನ ತಪ್ಪು ಇನಿ ಎನ್ನ ಮಂತ್ರಿನ ಕೇರಿಯಾರು ಎಲ್ಲ ಎನ್ನನೇ ಕೇರುವಾರ ನಿಖಲು ಬಂಡದು ಅಕ್ಲೆಗೆ ಶಿಕ್ಷೆಗೆ ಮಾಡದು ಊರು ಬಿಡ್ತು ಪೋಡು ಬಂತಲ ಉಂಡು ಅಂಚಾಂಡ ಎಂಕ್ಲ ಈರು ಪನ್ಲೆಕನಿ ಎಂಕ್ಲೆ ಶಿಕ್ಷೆ ಕೊರ್ಪುಂಡ ತೊಂದರೆಜಿ ಯಾಂಡ ಎನ್ನ ಅಪ್ಪೆ ನಂಚು ಪಾತೆರ ಉಂಡು ಐನು ನಡಪಾದು ಕೊರಲೆ ಬಂದದ್ದು ಊತ ಬಿತ್ತಲು ಕೊರ್ರೆ ಗೆಂದಾಳಿ ತಾರೆತ ತೋಟವನ್ನು ಕೊರಲೆ ಈಗ ಪಟ್ಟದಾನನ್ನು ಕೊರಲೆ ಇಂಚಿನ ಬೊರ ಕೇನು ಬೇರು ಆರು ಕೊರಿಯರ್ ಸಾಧ್ಯ ಇಜ್ಜಂದನ್ನು ಬೊರ ಕೇನು ಬೇರು ಅಪ್ಪಗ ಒಪ್ಪ ಬರ್ಪುಂಡು ಅಪ್ಪ ಕೊರ್ಪುಜೇರು ಬಲ್ಲಾಡ್ರು ಕೊರ್ಪುಜೇರು ಅಪ್ಪೆ ಪಣ್ಣಂಚಿನ ವಿಚಾರವನ್ನು ಕೊರ್ಜಾರಿಯರು ನನ್ನ ಈಡೆಗೆ ಬರಾಯ ಪಂಡದು ಅಲ್ಲೇ ಬೋದಿಗೆ ಕಂಬ ಗಡಿ ಬಾರ್ದು ಬತ್ತೇರಿಗೆ ಏಪ ಬರ್ಪಂಡ ಈ ಕಲ್ಲಮಲೆ ಸೂಲಮಲೆ ಒಂಜಾನಾಗ ಗುರ್ಗುಂಜಿತ ಬರೆ ಮಾಜಿನಾಗ ಉಚ್ಚೆಗೂ ಕೊಂಬು ಬಂಡಾಗ ಎಂಕ ಈ ಪಡುಮಳೆಗೆ ಬರುವ ಐಕದು ಬರಾಯ ಬಂಡದು ತಿರುಗಿದು ಬತ್ತು ಸೀದಾ ಬತ್ತದು ಪಂಜದ ಕ್ಯಾಮರಾ ಬಲ್ಲಾಲ್ರೆಡಿ ಬತ್ತೇರಿಗೆ ಅಲ್ಲೂ ಮೇರೆ ಮುಕ್ಕಳಿಗೆ ಆಶಯ ಕೊರಿಯರು ಪಡುಮಲಡು ಎಂಚ ರಾಜರಾಗ ದುಷ್ಟಬುದ್ಧಿ ಆಯ್ನಂಚಿನ ಆ ಮಂತ್ರಿ ಇತ್ತೇರ ಅಂಚನೆ ಪಂಜಡು ಚಂದುಗಿಡಿ ಅನ್ಪುಣ ದುಷ್ಟ ಮಂತ್ರಿ ಇತ್ತೆ ಪಡುಮಲಡ್ದು ಒಳೆ ಬತ್ತಂಡು ಮೂಡು
ಪಿದಾರ್ದ ಬತ್ತನಂಚಿನ ಕೋಟಿ ಚೆನ್ನೈರಿಗೆ ಈರು ಆಶ್ರಯ ಕೊಡ್ತಾರಿಗೆ ಉಡ್ತು ಕೊರಡು ಇಜ್ಜನ ಯುದ್ಧಕ್ಕೆ ಬರಡು ಅನ್ನೋದು ಅವಳೆ ಕೊರಿಯರು ಅಂಚನೆ ಐಕು ಬರುತ್ತೆ ಚಂದುಗಿಡಿ ತಾನೆ ಮತ್ತೆ ಹೊಂಡ ಅರಗತ ಮನೆ ಒಂಜಿ ಇಲ್ಲು ಮತ್ತದು ಅಲ್ಲಿ ಕತ್ತಲೆ ಕೋಣೆಟ್ಟು ಬಾಡಿಯರಿಗೆ ಮುಗಲು ಬ್ರಹ್ಮದೇವರನ್ನು ನೆನೆತ್ತೊಂಡೇರು ಎಂಕ್ಲಿಗೆ ಸಾಧಿದೋಜ್ ಪಾಲೆ ಒಂದು ಬೊಲ್ಪು ಪ್ರಕಾಶ ಬತ್ತದಿಗೆ ಪಾಡ್ನಂಚಿನ ಕಾರಾಗ್ರಹಣ ಪೊಡಿ ಮತ್ತದು ಇದೀಗ ಸೀದಾ ಬರ್ತದೆ ಕೆಮ್ಮಾಳೆ ಹೊಂಡದು ಬ್ರಹ್ಮದೇವಿಯರಲ್ಲಿ ಆಡಿಗೆ ಬರ್ತದೆ ಪೂಜೆ ಮಲ್ತೊಂಡೇರು ಐದು ಬುಕ್ಕ ಎಣ್ಮೂರು ದೇವಣ್ಣ ಬಲ್ಲಾಳ್ರ ಅಡಿಗೆ ಎಣ್ಮೂರು ಗೂಡು ಮೂಳೆ ಗೂಡು ಐಕ್ ಬತ್ತೇರು ಬತ್ತದ ಅನಗ ಆಶಯ ಕೊರಿಯಾರು ಕೊಂಡದು ದೇವಣ್ಣ ಬಲ್ಲಾಳ್ರ ಮಿತ್ತು ಕ್ಯಾಮರಾ ಬಲ್ಲಾಳ್ರಲ್ಲ ಐದು ಬುಕ್ಕ ಪಡುಮಲೆ ಬಲ್ಲಾಡು ಬಂದು ಯುದ್ಧಕ್ಕೆ ಬತ್ತೇರು ಯುದ್ಧ ಬರ್ಪಣಂಚಿನ ಕೊಟ್ಟರು ಯುದ್ಧ ಮತ್ತೊಂದು ಪುಣಂಚಿನ ಕೊಟ್ಟರು ಆರಕ್ಕೆ ಸಾಂಕನಂಚಿನ ಪಡುಮಲೆ ಬಲ್ಲಾಡ್ರು ಕೋಟಿ ವೈದ್ಯರಿಗೂ ಪಗರಿ ಬಿಡಿಯರು ಪಗರಡು ಆರನ ಜೀವ ಪೌಂಡು ಅಂಚನೆ ಚೆನ್ನಜ್ಜ ಬೈದ್ಯಲ್ಲ ಅಂಚನೆ ಈ ಇಜ್ಜ ಅಂತ ಏನು ಬದುಕು ಜೀವನದು ತರೆಯನ್ನು ಬಂಡೆಗೆ ಹಾಕಿದು ಆರ್ಲ ತೀರ್ಪೋಯರಿಗೆ ಪಂಪಣಂಚಿನ ಕ್ಷೇತ್ರ ಪ್ರಸಿದ್ಧವಾದ ಪುರಾಣ ಪ್ರಸಿದ್ಧ ಚರಿತ್ರೆ ಅಂಚನೆ ಸುಮಾರು 16 ವರ್ಷಕ್ಕೂ ತುಂಬುದ ಒಂದು ಈ ಕತೆ ಅಂಚನೆ ಬಲ್ಲಾಳ್ರು ದನೆ ಮಲ್ತಿರೋಂಡ ದೇವಣ್ಣ ಬಲ್ಲಾಳ್ರು 3 ಗರಡಿನ ಕಟ್ಟಾಯರು ಅಕಲ್ನ 3 ಮೂಳೆ ಗರಡಿದ ಪಿರಾವುಡು ಅಕಲ್ನ ಗೋರಿಡುಲ್ಲ 3 ಗರಡಿ ಕಟ್ಟಾದ ಪ್ರತಿ ವರ್ಷದ ಸುಗ್ಗಿದ ಪೂವೆದಾನಿ ಮೂಲು ನೇಮ ವಿಜೃಂಭಣೆಯಾದ ನೇಮ ನಡ್ಕೊಂಡು ಸುರುಟು ಎಲ್ಲಿ ಆತ ಒಂಜಿ ಗರಡಿ ಇತ್ತಂದು ಐದು ಮಲ್ಲೆ ಆತು ಇದು ಹಲವಾರು ವರ್ಷಕ್ಕೂ ದುಂಬು ಮೂಲು ಲಕ್ಷ್ಮೀನಾರಾಯಣ ರೈ ಬಂಡದು ಆರನ ಆಡಳಿತರು ಸುಮಾರು ವರ್ಷ ಆಡಳಿತ ಮಲ್ತೇರು ಅಪಗ ಪೊರ್ಲುದ ಒಂಜಿ ಗರಡಿ ಕಟ್ಟಾಯರು ಮೂಲು ಐತೆ ವಿಶೇಷವಾಯಿನಂಚಿನ ಮೂಲು ಅನ್ನದಾನ ನಡತೊಂದುಂಡು ಕಾರ್ತಿಯೋಲ್ತ ಸಂಕ್ರಮಣ ಆಟಿದ ಸಂಕ್ರಮಣ ಮೂಲು ಇದನ್ನು ತಂಬಿರ ನಡಪುಜಿ ಬಾಕಿ ದಿನ ಮಾತಾ ಸಂಕ್ರಮಣ ಸಂಕ್ರಾಂತಿ ಸೇವೆಲಾಪ ಐದು ಬುಕ್ಕ ವಿಶೇಷ ಪರ್ವ ದರ್ಶನ ಪೂರ ಎಪ್ಪುಂಡು ಕೇರ್ನ ಪ್ರಸಾದ ಎತ್ತೊಂದು ಪೂರ ಎತ್ತೊಂದು ಬೇರೆ ದರ್ಶನ ಉಂಡ ಚೌತಿದ ದಿನ ಬುಕ್ಕ ಪರ್ಬ ದೀಪಾವಳಿ ಐದು ಬುಕ್ಕ ಬಿಸು ಐದು ಬುಕ್ಕ ಪತ್ತನಾಜ ಈ 4 ದಿನೊಟ್ಟು ವಿಶೇಷ ಪರ್ವ ಇಪ್ಪುಂಡು ಅನೇಕ ಸಂಕ್ರಮಣದ ಪರಕ್ಕೆದ ತಂಬಿಲೋಳು ಬರ್ಪ ಎಣ್ಮೂರು ದೇವಸ್ಥಾನ ನಮ್ಮ ಈ ಗ್ರಾಮಡು ದೇವಸ್ಥಾನ ಎಂಕ್ಲೆಗೆ ಹಿಂದುವೆ ದೇವಸ್ಥಾನ ಮೂಲು ಬಿರ್ಮೇರ್ನ ಮಾಡ ಉಂಡು ಅಂಡ ದೇವಸ್ಥಾನ ಬೇತೆ ಪಲ್ಲಿ ಆವಡು ಚರ್ಚ್ ಆವಡು ಕೋಳ ಎಂಕ್ಲೆ ಎಣ್ಮೂರು ಗ್ರಾಮದ ಮಧ್ಯೆ ಪುನಃ ಇದು ಕೊಟ್ಟು ಚೆನ್ನೈನ ಗರಡಿ ಮಾತ್ರ. ಸೊ ಫ್ರೆಂಡ್ಸ್ ಇನ್ನು ಅಂಕ್ಲ ಇತ್ತೆ ಎಣ್ಮೂರು ಗರಡಿ ತೂದು ಬತ್ತ ಬಾರಿ ಒಂಜಿ ಪೊರ್ಲುದ ಒಂಜಿ ಪುಣ್ಯಕ್ಷೇತ್ರ. ಸೊ ಕೋಟಿ ಚೆನ್ನೈರ್ನ ಸಮಾಧಿ ಆಯ್ನಂಚಿನ ಒಂಜಿ ಸ್ಥಳ ಬಾರಿ ಪೊರ್ಲಿತ್ತು. ಸೊ ನಾನು ನೆಕ್ಸ್ಟ್ ಎಂಕ್ಲ ಪೋನ್ಲ ಫಾಲ್ಸ್ ಸೊ ಒಂದು ಅಮರಬಳ್ಳಿಲು ಫಾಲ್ಸ್ ಮಾಡಿದೆ ಕೋಟಿ ಚೆನ್ನೈರ್ನ ಮುಖಾಂತರ ಒಂದು ಫಾಲ್ಸ್. ಸೊ ಬರೀ ಹೋಯ್ತು